ఇంకులు జైద ಬೆಲೆ ಜೈದೆ ಪೊಕ್ಕಡೆ ಅವೆ ಈಮೆ ಪಣ್ಣಿ ನಮ್ಮ ಜೆಪ್ಪುನ ಲೆಕ್ಕ ನಾಟಕ ಮಲ್ಪುಗ ಹಲೋ ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಇನಿ ದಿನ ಇನಿ ಟ್ಯೂಸ್ಡೇ 2:30 ಗಂಟೆ ಮಿನಿ ಆದುಪ್ಪು ಗಂಟೆ ಪೂರ ಗೊತ್ತುಜಿ ಸರಿ ತೂತುಜಿ 2:30 ಗಂಟೆಗೆ ಎಂಕುಲ್ ದಾದ ಮಲ್ತೊಂದುಲ್ಲ ಪಂಡ ಜನನು ಬರಿಟೊಂಜಿ ಜನ ತೋಜುಂಡತೆ ಮೂಲೆನ ಬರಿಟ್ ಅರೆಗೆ ಓದೊಂದುಲ್ಲೆ ಆಯ್ನೆ ಓದುದು ಆನ್ಸರ್ ಪೂರ ಪನೊಂದುಲ್ಲೆ ದಯಪಂಡ నేను ಆಲ್ರೆಡಿ ಆ ನೇಪನ ಓದದಿತ್ತೆ ಇತ್ತೆ ಆಯ್ನೆ ಓದುದು ಆನ್ಸರ್ ಪನೊಂದುಲ್ಲೆ ಇರೇಗನ ಹ್ಯಾಂಡ್ ರೈಟಿಂಗ್ ತೋಡೆ ಬೊರ್ಚಿ ದಾದೆ ಗೊತ್ತುಂಡೆ ಎನ್ನ ಕಂಪ್ಯೂಟರ್ ಸರ್ ಪಂತಿರೆ ಇರೇಗ ಪಂಡ ಅತ್ತು ಎನ್ನ ಕಂಪ್ಯೂಟರ್ ಸರ್ ಪಂದಿತ್ತೇರು ಎಂಕುಡ ಅತ್ತು ಈ ಇತ್ತೇನೆ ಡಾಕ್ಟರ್ ಆಪನ ಅದು ಪುರ್ದಾಯ ಪಂಡೆ ಓಸ್ಟ್ ಅದೊಂದು ಒಂದು ಹ್ಯಾಂಡ್ ರೈಟಿಂಗ್ ನಿಕ್ಕದಾದ ಉಲ್ಟಾ ತೋಜೊಂಡು ಬೈತೆ ಎನ್ನ ಫ್ರಂಟ್ ಕ್ಯಾಮರಾಡು ಆಯ್ನ ಹ್ಯಾಂಡ್ ರೈಟಿಂಗ್ ಅಕುಲ್ ಪೂರ ಅಲ್ಬೂರೊಂದುಲ್ಲೆ ಇರ್ತಾರೆ ತಿರ್ಕತ್ತು ಇರೇಗೆ ಎನ್ನ ಹ್ಯಾಂಡ್ ರೈಟಿಂಗ್ ತೂವರೆ ಉಂಡೆ ಪಂಡತ್ತ ಇರೇಗ ಓರಿಯೇ ಇಜ್ಜೀರ್ ನಿಕ್ಕಲೇಕ್ ಪನ್ ಮಸ್ತ್ ಜನ ಉಳ್ಳೇರು ಮಸ್ತ್ 1000 ಜನ ಆತ 100 ಜನ ಅಂತೂ ಉಳ್ಳೇರು ಹಲೋ 1000 2000 ಉರ್ದು ಜಾಸ್ತಿ ಅವು ಸಬ್ಸ್ಕ್ರೈಬರ್ಸ್ ಖಾಲಿ ಅಕುಲ್ ಸಬ್ಸ್ಕ್ರೈಬರ್ಸ್ ನಾನು ಇಂಕ ಪಾತೇರೇಜಿ ನಾನು ಆಯ್ನೆ ಪಾತೇರ ಒಂದು ಉಪ್ಪರೆ ಅಕುಲ್ ತೂಯೇರು ಅಲ್ಲ ಅವ್ಳು ಪೂರ ಬೂರೊಂದುಲ್ಲೆ ಇರ್ತಾರೆ ತಿರ್ಗು ದಿನ ಹ್ಯಾಂಡ್ ರೈಟಿಂಗ್ ತದು ಬ್ಯಾಡ್ ಹ್ಯಾಂಡ್ ರೈಟಿಂಗ್ ಎಂಕುಲ್ ಲೈಫ್ ಉಡೆ ತೂತುಜ ಅಂತ ಪನ್ಪೇರೈತೆ ಕಮೆಂಟ್ ಸೆಕ್ಷನ್ ಥ್ಯಾಂಕ್ ಯು ಅಂಚೆನ್ ನಿಕ್ಕುಲ್ನಲ ಅಂಚೆನು ಪುಂಡು ನಾನ್ಸೆನ್ಸ್ ಜೋಕ್ ಮನ್ಪರೆ ಪೋದು ಅಟ್ಟರ್ ಫ್ಲಾಪ್ ಅಪ್ಪ ಉಟ್ಟರ್ ಫ್ಲಾಪ್ ಓಕೆ ನಾ ಸ್ಟಾರ್ಟ್ ರೀಡಿಂಗ್ ಯಾನೊಂಜಿ ಮಿನಿ ಏನನ್ ಮಂಗೆ ಮನ್ಪರೆ ಸುಲಭತ ದಯಪಂಡ ಯೋರೆ ಮಂಕಿ ಅಂದ ಅತ್ತು ಮಂಗೆ ಮನ್ಪೆರ ಅಪ್ಪಿನ ಪಂಡ ಮಂಗೆ ಅಂದ ನನ್ ಮಂಗೆ ಮಲ್ಪರೆ ಸುಲಭತ ಸತ್ಯ ಬನ್ನಿ ನಾನು ಮಂಗೆ ಆಪಿನ ಈಗ ತೋಜುಣ ಅಂಚ ಇರು 1000 ಟೈಮ್ಸ್ ಮಂಗೆ ಆಪರ್ ಅತ್ತೆ ನೀಕು ತೋಜುಂಡ ಯಾನ್ ಮನಿ ಪಂದೆ ಕುಲ್ನ ಮಂಗೆ ಆದು ಪುಜಾವ ಇಫ್ ಯು ಥಿಂಕ್ ಯಾನ್ ಮಂಗೆ ಆವೊಂದುಲ್ಲ ಇರು ಡಾಡಾ ನೇರ್ದುಲ ಮಂಗೆ ಆತರ್ ಅಕ್ಕ ನೇರ್ದುಲ ಮಂಗೆ ಆತರ್ ಎನ್ನೇರ್ದು 100 ಎನ್ನೇರ್ದು ಏಪಲ ಅತ್ತು ಎನ್ನೇರ್ದು ಮೇರೆ ಏಪಲ ಮಂಗೆ ಆಪರ್ ಒಪ್ಪಾತೇರು ನಾನೇ ಬರುಚಿ ಅಂಚನೆ ಇರು ಡಾಡನ್ಲ ಮಂಗೆ ಮಲ್ದರ್ ಅಕ್ಕನ್ಲ ಮಂಗೆ ಮಲ್ದರ್ ಹಾ ಅಂತ ಮಮ್ಮಿಲ ಮಂಗೆ ಮಾತ್ರ ಏನನ್ ವಸಂತಿ ದೊಡ್ಡಲ್ಲ ಮಂಗೆ ಮಾಂತ ಇದನ್ನ ಲಿಸ್ಟ್ ಸುಮಾರು ಜನ ಉಳ್ಳೇರಾ ಇತ್ತೆ ತೂಯಿರಕು ಮಾಮಿನ್ಲ ಮಂಗೆ ಮಾಂತದೆ ಅಂತ ಬಿಗಜನ್ಲ ಮಂಗೆ ಮಾಂತದೆ ಬಕ್ಕಜನ್ಲ ಮಂಗೆ ಅಂತದೆ ಐಡಿ ವಂಶದ ಬುದರ್ ಬಂದ್ಬಿಟ್ಟು ಮಾತ ಒರಿಯೋರೇನೆ ಚಿಕ್ಕುಲ್ಲ ಮಂಗೆ ಅಂತದೆ ಚಿಕ್ಕಲ್ಲ ಮಂಗೆ ಮಾಂತದೆ ತಾತನೆಲ್ಲ ಮಂಗೆ ಅಂತದೆ ಓಕೆ ಐ ಫುಲ್ ಮಾತಿರ್ನಲ್ಲ ಎಣ್ಣೆದು ಮಾತು ಫ್ಯಾಮಿಲಿದಾಗ ಪುದರ್ಪನಂತ ಪನ್ನೋಡ ಪೂರ ದಾದ ಮಂಗೆ ಮೇರಾ ಸಿಸ್ಟರ್ ಪುದರ್ ಏ ಬೊಚ್ಚಿ ಬಾಲೆ ದಾದ ಬಾಲೆ ಅಂಚ ಪೂರ ಪನ್ನರೆ ಬಲ್ಲಿ ಇಂದೆ ಏನು ಕೊಡಿ ವೈಟ್ ಉಂಟುಲೆ ಇನಿ ಯಾನೆ ಬ್ರಷ್ ಅಂತೀನಿ ಇರಿ ಈ ಮನ್ಪುಲೆ ಏನ್ ಕೂಲಿ ತಜ್ ಪಾರೇಜಿ ಎಪ್ಪ ಇವುದು A few moments later. ಅಣ್ಣೀರೆ ದಾದೆ ಮೈಂಡ್ ಪನ್ನೊಂದು ಕಣ್ಣು ಮುಚ್ಚೊಂದು ಮೈಂಡ್ ಡೇರ್ಲ ಓದುವೆರ ಕಣ್ಣು ಮುಚ್ಚುಂಡ ನಿದ್ರೆ ಬರ್ಪುಂಡು ಹಲೋ ಲಕ್ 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 ಲಾಗಿ ಪು ಲಾಗಿ ಜಂಪ್ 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 ಮೈಂಡ್ ಪನ್ನೊಂದುಲ್ಲ ಅಲ್ಪ ಪೋ ಲಾಗಿ ಏತ್ ಹೈಟ್ ಆತರ್ ತೂಕ ತುಲೆ ಒಂದು ಪೂರ ಟೆಕ್ನಿಕ್ ಆವೆ ನಿಕುಲು ಜೋಕುಲು ಓದು ನಗ ಜೆತ್ತೆಡ ಇಂಚ 4 ಸಲ ಲಾಗ್ಯಲ್ಲ ಫ್ರ್ಯಾಂಕ್ ಇತ್ತೆ ಮಲ್ತಿನ್ ಫ್ರ್ಯಾಂಕ್ ಬಟ್ ಅನಿ ಶೇಪ್ ಎಲ್ಲ ಕಣ್ಣು ಕೂರ್ನಾಗೆ ನೈನ್ ಲಾಗ್ಯಾವ್ನಿ ಯು ನೋ ದ್ಯಾಟ್ ಐ ನೋ 1 hour later. ನಮ್ಮ ಒಂಜಿ ಕಾಮಿಡಿ ವಿಡಿಯೋನು ಸಕ್ಸಸ್ಫುಲಿ ಮಲ್ತು ಮುಗಿತಾ ಗಿವ್ ಮಿ 5 ನಾವು ಲೆಟ್ಸ್ ಸಿ ಅವು ವಿಡಿಯೋದ ಮ್ಯೂಸಿಕ್ ಪಾಡಿನ ಐಡಿಯಾ ಪೂರ ತನೀಶ್ನ ಅಮ್ಮ ಅವು ಮ್ಯೂಸಿಕ್ ಪಾಡ್ಲೆ ಒಂದು ಮ್ಯೂಸಿಕ್ ಪಾಡ್ಲೆ ಇಂಚ ಒಂಜಿ ಆ ಮ್ಯೂಸಿಕ್ ಐಡಿಯಾ ಪೂರ ಕಂಪ್ಲೀಟ್ಲಿ ತನೀಶ್ನ ಬೊಕ ಆ ಕಾಮಿಡಿ ವಿಡಿಯೋಡು ಒಂಜಿ ಪಿಕ್ಚರ್ ಬರ್ಪುಂಡು ಅವು ಪಿಕ್ಚರ್ದ ನಿಕುಲು ಆ ವಿಡಿಯೋ ತುಂಡ ಗೊತ್ತಾಪುಂಡು ಥುದಿತ್ತುಜರ್ಡ ಪೋದು ತೂಲೆ ಅವು ಪೂರ ಕಂಪ್ಲೀಟ್ ಐಡಿಯಾ ತನೀಶ್ನ ಯು ಸ್ಮಾರ್ಟ್ You're smarter. Padve and of course YouTube Shorts padve. Net padve YouTube Shorts padve. Reddit la padve. Ittere padve. Reddit panda. Instagram da pudar gottu jena magak. You're so innocent. Instagram. Okay and padve.
ಓಕೆ ನಮ್ಮೈತೆ ಒಂಚೂರು ಸೀರಿಯಸ್ ಆಯ್ನ ವಿಷಯ ಪಾತಿರ್ಗನ ನಮ್ಮ ಹಿಂದೂ ಸಂಪ್ರದಾಯದ ಪ್ರಕಾರ ನಮ್ಮ ಪ್ರತಿನಿತ್ಯ ದೇವರಿಗೆ ದೀಪ ಕಾಣದ ಪೊರ್ತುಲ ದೀಪ ಅಂಚನೆ ಬಯ್ಯದ ಪೊರ್ತುಗ್ಲ ದೇವರಿಗೆ ದೀಪ ಇತ್ತೆ ಕೆಲವೇರು ದೀಪಗ್ ಎಣ್ಣೆ ಪಾಡ್ದು ದೀಪ ಪತ್ತಾವೇರು ಬೊಕ್ಕ ಕೆಲವೇರು ಪ್ರತಿನಿತ್ಯ ತುಪ್ಪ ಪಾಡ್ದುಲ ದೀಪ ಪತ್ತಾವೇರು ಅವು ಅಕಲ್ನ ಅನುಕೂಲಗ್ ತಕ್ಕಾವೆ ಇತ್ತೆ ಯಾನಿಕಲೆಗ್ ತಾರೆದೆಣ್ಣೆ ಪಾಡ್ದು ದೀಪ ಪತ್ತಾಂಡ ಅದಾದ ಉಪಯೋಗ ಉಂಡು ಒಂದು ಪನ್ಪೆ ಇತ್ತೆ ನಮ್ಮ ಇಲ್ಲರ್ ದಾದನ ಒಂದು ಶುಭ ಕಾರ್ಯ ನೆರವೇರರು ಎಪ್ಪುಂಡು ಅವು ಮಸ್ತ್ ವಿಳಂಬ ಆವೊಂದುಪ್ಪುಂಡು ಅಪಗ ನಮ್ಮ ದಾದ ಮಲ್ಪೋಡು ಗೊತ್ತುಂಡೆ ನಮ್ಮ ದೀಪಗ್ ತಾರೆದೆಣ್ಣೆ ಪಾಡ್ದು ದೀಪ ಪತ್ತಾದ ದೇವರಿಗೆ ಪ್ರಾರ್ಥನೆ ಮಲ್ಪೋಡು ಅಪಗ ನಮ್ಮ ಇಲ್ಲಡ್ ಅವು ಶುಭ ಕಾರ್ಯ ಬೇಗ ನಡಪುಂಡು ಅಂಚನೆ ಕಾತ್ಯಾಯಿನಿ ಪೂಜೆ ಮಲ್ಪೆರು ಒಂದು ಮದಿಮೆ ಅವಂದಿನ ಆಣು ಬೊಕ್ಕ ಪೊಂಡು ಮಲ್ಪುನಂಚಿನ ಪೂಜೆ ಈ ಪೂಜೆದ ಸಮಯಡ್ಲ ದೀಪಗ್ ತಾರೆದೆಣ್ಣೆ ಪಾಡ್ದು ದೀಪ ಪತ್ತಾವನು ದಾದ ನಂಬಿಕೆ ಪಂಡ ಮದ್ಮೆ ಅವಂದಿನ ಕಲೆಗ್ ಬೇಗ ಮದ್ಮೆ ನಿಶ್ಚಯ ಆಪುಂಡು ಪನ್ಪುನ ನಂಬಿಕೆ ಅಂಚನೆ ಜೋಕುಲ ಅವಂದಿನ ಸಮಸ್ಯೆ ಇತ್ತಂಡ ಸುಬ್ರಹ್ಮಣ್ಯ ದೇವರಿಗೂ ನಮ್ಮ ದೀಪಗ್ ತಾರೆದೆಣ್ಣೆ ಪಾಡ್ದು ದೀಪ ಪತ್ತಾದು ಪ್ರಾರ್ಥನೆ ಮಲ್ಪೋಡು ಅಪಗ ಜೋಕುಲ ಅವಂದಿನ ಕಲೆಗ್ ಜೋಕುಲ ಆಪುಂಡು ಪನ್ಪುನ ನಂಬಿಕೆ ಖಾಲಿ ದೀಪ ಪತ್ತಾಂಡ ಓ ಕೆಲಸಲ ಆಪುಜಿ ತಾರೆದೆಣ್ಣೆ ಪಾಡ್ದು ದೀಪ ಪತ್ತಾದು ಪ್ರಾರ್ಥನೆ ಮಲ್ಪೋಡು ಅಂಚನೆ ಭಕ್ತಿಲ ಮುಖ್ಯ ಈ ಮೂಜಿಲ ಇತ್ತಂಡ ನಮ್ಮ ಕೆಲಸ ಖಂಡಿತ ನೆರವೇರುಂಡು ಒಂದು ದಾದ ಪಂಡ ಕಾಂಡೆದ ಪೊರ್ತು ಸೂರ್ಯನ ಬೊಲ್ಪು ಇಲ್ಲದೊಲೈ ಬನ್ನಾಗ ಮನಸ್ಸು ಗೊಂಜಿತರ ಖುಷಿ ಆಪುಂಡು ಅಡೆಗೆ ಕ್ಯಾಪ್ಚರ್ ಮಲ್ತದು ನಿಕಲ್ ನೋಟು ಶೇರ್ ಮಂತೊಂದುಲ್ಲೆ ಸೊ ಈ ಒಂಜಿ ವಿಡಿಯೋ ನಿಕಲಿಗೆ ಇಷ್ಟ ಅಂಡ್ ಎನ್ನುವೆ ಪಿರ ತಿಕ್ಕುವೆ ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪೊಸ ತಾಯ್ನ ವಿಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಅಂಡ್ subscribe. Lots of love. Bye.